ನಮಸ್ಕಾರ ಯಾನ್ ವಿನೀತ್ ಅಂಚನೆ ಫಸ್ಟ್ ಆಫ್ ಆಲ್ ಕಂಗ್ರಾಚುಲೇಷನ್ಸ್ ನೆಂಪುಗಾದ ಟೀಮ್ ಮೂಲುಂಡು ನಮ್ಮ ಒಟ್ಟಿಗೂ ಸೊ ಇತ್ತೆ ನಮ್ಮ ಟೀಸರ್ ಲಾಂಚ್ ಆಂಡ್ ನಮ್ಮ ಒಟ್ಟಿಗೆ ಸೇರಿದ ಲಾಂಚ್ ಮಲ್ದ ದೇಪಣ ನಮ್ಮ ಪೂರೆಲ್ಲ ಬಡ್ಡಿಂಗ್ ಟ್ಯಾಲೆಂಟ್ಸೇ ಅಂಚೆ ಅದು ಫಸ್ಟ್ ಆಫ್ ಆಲ್ ಬೆಸ್ಟ್ ವಿಶಸ್ ಡೈರೆಕ್ಟ್ರಿಗೆ ಪ್ರಜ್ವಲ್ ಆ್ಯಂಡ್ ಅಂಚೆನೆ ಸಜೇಶ್ ನಮ್ಮ ಒಟ್ಟಿಗೂ ಪ್ರೊಡ್ಯೂಸರ್ ಐದೊಕ್ಕ ನನಂಜಿ ಖುಷಿತ ವಿಷಯ ಬಂದಾಗ ತುಳುನಾಡು ಟ್ರೋಲ್ಸ್ నేను ಪ್ರೆಸೆಂಟ್ ಮಲ್ತೊಂದುಂಡು ತುಳುನಾಡು ಟ್ರೋಲ್ಸ್ ಇಡೀ ನಮ್ಮ ಚಿತ್ರರಂಗಗೆ ಬಾರಿ ಎಡ್ಡೆ ರೀತಿಡ್ ಸಪೋರ್ಟ್ ಮಲ್ತಿನಂಚಿನ ಒಂಜಿ ಪೇಜ್ ಸೊ ಅಂಚೆ ಅದು ಅಕ್ಲು ದಾದನ ಮಲ್ತೊಂದು ಉಲ್ಲೇರನ್ ಬಂದಾಗ ಇಡೀ ಚಿತ್ರರಂಗನೇ ಅಕ್ಲನೊಟ್ಟಿಗೆ ಉಪ್ಪುಂಡು ಸೊ ಅಂಚೆ ಅದು ಒಂಜಿ ಶಾರ್ಟ್ ಫಿಲ್ಮ್ ಮಲ್ಪುನ್ ದಾಯಗನ್ಕೆ ಎನ್ನಾಗ ಒಂಜಿ ಆತ ಕಮರ್ಷಿಯಲ್ ಎಲಿಮೆಂಟ್ ಇಜ್ಜಿ ಪಾಡ್ನ ಕಾಸ್ಪೀರ ವರ್ಪುನ ಅವಪುರದ ಆಲ ಇಜ್ಜಿ ಬಟ್ ಪ್ರತಿ ಬೆಲೆಗೆ ಒಂಜಿ ಪ್ರೋತ್ಸಾಹ ಕೊರ್ರೆ ಬೊಕ್ಕ ನಮ್ಮ ಲರ್ನಿಂಗ್ ಪ್ರಾಸೆಸ್ ಅಂತ ಬಂತಾರೆ ನಮ್ಮ ಕಲ್ಪನ ಒಂಜಿ ಪ್ರಾಸೆಸ್ ಸೊ ನೆಟ್ ಎಡ್ಡೆ ಹಾಳು ಅಂದಿಜ್ಜಿ ದಾದ ನಮ್ಮ ಕಲ್ತ ದಾದ ನಮ್ಮ ನೆಕ್ಸ್ಟ್ ಮಲ್ಪುನಾಗ ಎಡ್ಡೆ ಮಲ್ಪೊಲಿ ಪನ್ಪುನ ಪ್ರಾಸೆಸ್ಸೇ ಶಾರ್ಟ್ ಮೂವಿ ಸೊ ಅಂಚೆ ಅದು ಏನೊಂಜಿತ್ತೆ ಲಾಂಚ್ ಮಲ್ತೆ ನೆಂಪುಗಾದ್ ಸೊ ಒಂಜಿ ನಿಮಿಷದ ಟೀಸರ್ ಆಂಡಲ ಮಸ್ತ್ ಐತ ಬಗ್ಗೆ ಶಾರ್ಟ್ಸ್ ಎತ್ತನು ಐದು ಬೊಕ್ಕ ಒಂಜಾತಂತ ಕಮರ್ಷಿಯಲ್ ಫೀಲ್ ಆಯ್ತು ನೈಟ್ ಸೊ ಅಂಚೆ ಅದು ಖುಷಿ ಆಯ್ತು ನೈತ ಕಲರಿಂಗ್ ಪೂರ ಎಡ್ಡೆ ಎತ್ತನು ಶಾರ್ಟ್ಸ್ ಪೂರ ಎಡ್ಡೆ ಎತ್ತನು ಆ್ಯಂಡ್ ದಾದ ಆಕುಲ್ ಕನ್ವೆ ಮಲ್ಪರೆ ಟ್ರೈ ಮಲ್ದಾರ ಒಂದು ಜೋಕ್ಲಿನ್ ಪೂರ ಪತ್ತೊಂದು ಒಂದು ಕಾನ್ಸೆಪ್ಟ್ ಇವಾದ ಐಟ್ ತೋಜುಲ್ ಬೈದನು ಸೊ ಒಂದು ಯೂಟ್ಯೂಬ್ ಕೂಡ ಉಂಟು ತುಳುನಾಡು ಟ್ರೋಲ್ಸ್ ಪೇಜ್ ಸೊ ಇಡೀ ತಂಡಗೆ ಏನು ಆಲ್ ದ ಬೆಸ್ಟ್ ಪನ್ನೊಂದುಲ್ಲೆ ಮಾತ ಬೇಲೆ ಮಲ್ತಿನಕ್ಲಿಲ್ಲ ಸೊ ನಮ್ಮ ಕಾತೊಂದುಲ್ಲ ನೆಕ್ಸ್ಟ್ ಏಪ ರಿಲೀಸ್ ಮಲ್ಪೋರ್ ಬಂದು ಸೊ ನಾನು ಒಂದು ದಿನ ರಿಲೀಸ್ ಲಾಕೊಂಡು ಅಂಚೆ ಅದು ಇಡೀ ತಂಡಗೆ ಎನ್ನ ಪರವಾದ ಉಡಲ್ ಜಿಂಜಿನ ಸೊಲ್ಮೇಲುಲ ಐದಕ್ಕೆ ಆಲ್ ದ ಬೆಸ್ಟ್